ಪಲಯ ಪುದರು ಕೋಟಿ ಮೆಗ್ಯ ಪುದರು ಚೆನ್ನಯಂದೆಯೇ ನರಲು ಕೊಡುಮುಕುಲು ಪುಟ್ಟಿಯರಿಗೆ ದೇವಲು ಕೊಡುಮುಕುಲು ಬಲ ತೆರಿಗೆ ನರಲೋಕ ದೇವಲೋಕ ತಪ್ಪುನಗ ಬೈದೆರ್ಲೆ ಪೆರಿಯ ಕೊಂಡು ಸಂತೋ ಮಾಲೆಯೇ. ಕಾರ್ಮಿಕ ನಡಪು ವಿಷಯ ಪಂಡ ಒಮ್ಮೆ ಬೈದಲ್ಲ ಉಂಡೇಟು ನಾನು ಉದ್ದೇಶವಾಗಿ ಮಾರನ ರುದ್ರಾಕ್ಷಿದ ಗಿಡ ಪಣ ತೋರಿ ನಡ ಅವೇನು ತುಂಬದ ಅಧ್ಯಕ್ಷರು ಮುತ್ತು ಪೂಜಾರಿ ನಡಿಯ ನಡೆದು ಮರ ಮತ್ತು ಬಾರಿ ಶೋಕಂಡು ಮಲ್ಲ ಹಣ್ಣು ಎಂಕಲ ಹೂ ಮರ ಅಂದ್ರೆ ಮಲ್ಲ ಬಿಟ್ಟು ಗೊತ್ತಾಯ್ತು. ರುದ್ರಾಕ್ಷಿದ ಪಣ ಒಂದಿತ್ತೇರು ಕಾಯ ಒಂದಿತ್ತು. ತನಕೆ ನೊಡು ಏರ್ದಾನೆ ತೆರಿಯೊ ನೊಡು ಏ ಏರ್ದಾನೆ ತೆರಿ. ಮಸ್ತ್ ಬಿಜೇಕ್ರ ಬೂರು ಒಂದಿತ್ತು. ಅಲ್ಲ, ಭಜನಾ ಮಂಡಳಿ ಎಲ್ಲ ಇತ್ತು. ಆ ಬಿಜೇಕ್ರ ಬೂರ್ನ ಈಗ ಏನ್ ಪಂಡೆ ಪ್ರಭಾವ ಅವು ಕಾಲು ಬಿಜೇಕ್ರ ಆಪಿನ ಅದನ್ನ ಕಡ್ಪುಗೆ ಅಂದ್ ಬಂಡೆ ಐಕ್ ಆ ಮರ ಅಪ್ಪಣ ಎಲ್ಲ ಜಾತ್ರೆ ಕಡ್ಪುಗ ಪೂರ ರಜೆ ಉಂಡತ್ತೆ ಹೆಂಗೆ ಎಲ್ಲ ಬರ್ಪ ಅಂದ್ ಬಂಡೆ ಐಕ್ ಯಾಪ ಕಡ್ಪೆ ಅಂದ್ ಬಂಡೆದುಲೆ ಆಣೆ ಬೈ ಅರ್ಧ ಬಿಟ್ಟು ಮಂಗೆರ್ಲು ಬರ್ತದೆ ಎಲ್ಲು ಮುಯ್ತು ಬಾಡಿದ. ಉಲ್ಲಯಿ ಪೆರ್ಮಾಲ ಬಲ್ಲಾಳೆ ತಮ್ಮಲೆ ಸಾಯನ ಬೈದೆ ಅಮ್ಮೆ ಕಾಂತನ ಬೈದೆ. ಅದ ಭಜನಾ ಮಂಡಲದ ಮಹಿಳಾ ಸದಸ್ಯರು ನೆಟ ವಿಜಯ ಆಡ್ಕೊಂಡು ಇತ್ತು. ಆ ಗೆಲ್ಲು ಮುಯ್ತು ಬಂಡೆಟ್ ಕಾಯಿ ಹತ್ತಿನ ರೋಜ್ ನೆಟ್ಟಲೆ ಕಾಯಿಲ ಪಂಚಾಯ ಇರಲ್ಲ ಪಂಚಾಯತ್ ಅಂಚೆ ಗೊತ್ತಾಗಿ ಬೊಕ್ಕ ಕಾಯಿ ಅವು ಮುಯ್ತು ಬಂಡತ್ತು ಮಂಗೆ ಅವು ಕಡ್ಪೆರೆ ಪೋತಿನ ಆ ಮಂಗೆ ಮುಯ್ತು ಬಂಡ ಆ ಕಾಯಿದ ಒಂಜಿ ಆತನಿಂದ ಎಂಕಲೆ ಗೊತ್ತಾಗ ನಾನು ಕರ್ಕೊಂಡು ಬಿಡ್ತೀವಿ ಬಂಡತ್ತು. ಮಾವಿ ಸೊನ್ನೆ ಸೋಮು ಬೈದೆದಿ ಪಲಿಲ ಕಿನ್ನಿದಾರು ಉಲ್ಲೊಲುಯೇ ಮಕ್ಲೆಗ್ ಪುಟ್ಟಿನ. ಅವೇಡು ಬೊಕ್ಕ ರುದ್ರಾಕ್ಷಿ ಬೊಡೇನ ತಾನು ವರ್ಷ ವರ್ಷ ಇಡಿಲ ಆವೊಂದಿತ್ತು ಲೆಕ್ಕಿತ್ತು. ಒಲ್ಪ ಒಲ್ಪ ಬತ್ತು ಮುಲ್ಪ ಕಾಣಿಕೆ ಪಾಡ್ದು ರುದ್ರಾಕ್ಷಿ ಪತ್ತ ಬಾರಿ ಪ್ರಚಲಿತ ಗೊತ್ತು. ಅವೇ ಒಂಜಿ ಐತ ಒಂದು ಸಂಶೋಧನೆ ಮಲ್ಪನಾರು ಹೈದರಾಬಾದ್ ಬಿಲ್ಲೆ ಅರೆಗ್ ಕನಪು ಉಂಡು. ಹತ್ತನ ಸುಳ್ಳು ಎಂಕಲೆ ಗೊತ್ತಿದ್ವಿ ಆಂಡ ನಡತಿನ ವಿಚಾರ ಮಾಡಿದ್ದೇನೆ. ಕನಪು ನೈಕ್ ಹೈದರಾಬಾದ್ ಅರ್ನ ಫ್ರೆಂಡ್ ಕುಂದಾಪುರ ಇರಲಿ ಹೋಟೆಲ್ ಅರೆಲ್ಲ ತೊಂದು ಇಂಚಿ ನಾಡ ಮತ್ತೆ ನಾಡ ಬಂದ ಮುಲ್ಪ ರುದ್ರಾಕ್ಷಿ ಮರ ಆತನಿಂದ ಕನಕು ಗೊತ್ತಾತನಂತೆ. ಆರ್ ಕೆಲವು ದೇಶದ ರುದ್ರಾಕ್ಷಿ ಮಾತ ಮುಲ್ಪ ಕೊರ್ತು ಬೋತೇರು ಒಂದು ಬೈದೆರ್ಲೆನ ಕಾರ್ಣಿಕ ಕೂಡ ಆತಿನ ಈ ವಿಚಾರ ಅಂಚ ಆ ಮರ ಒರಿದುಂಡು. ಇತ್ತೆ ಎಂಕಲೆ ಆ ಮರತ ಮಲ್ಲಾಂಡು ಗಾಳಿ ಬರ್ನ ಮಸ್ತ್ ಕೋಡಿಗೆ ಒಂದಿತ್ತು. ಐಕ್ ಬೈದೆರ್ಲ ಲಾಸ್ಟ್ ನೇಮ ಹುಡುಕಿ ಅವೇನು ಕಡ್ಪೊಲೆ ದೇವರೇ ಬಂಡು ಬೈದೆರ್ಲ ಅಪ್ಪಣೆ ಕೊರಿಯರು. ಇತ್ತೆ ಮರನ ಅರ್ಧ ಕರ್ದ ಇತ್ತೆ ಪುನರಪಿ ಮರಕುಲು ಬೈದೆರ್ಲೆನ ಅನುಗ್ರಹ ಚಿಗುರೊಂದು ಉಂಡು. ನನಾತು ದುಂಬುಗ್ಲ ಬೈದೆರ್ಲೆನ ಕಾರ್ಣಿಕೊಡು ರುದ್ರಾಕ್ಷಿ ಕಾಯಿ ಆವಿಂದು ಎಂಕಲ್ನ ಭಕ್ತನ ಒಂಜಿ ನಂಬಿಕೆ.